ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು, ನೆಲವ ಬಿಟ್ಟು ನೀರ ಮೇಲೆ ಬಂಡಿ ಹೋಗದು. ಬಾರಿ ಪೊರ್ಲ ಕಂಟದ ಡಾನ್ಸ್ ಒಟ್ಟಿಗೆ ನಮ್ಮ ಮಾತಿನೆಲ್ಲ ಎಂಟರ್ಟೈನ್ ಮಂತಿರು. ಸೊ ನನ್ನ ತುಂಬಾಗ ಜೋಕಲ್ ಕುಡೋರ ಸ್ಟೇಜ್ ಬರೋಡು ಬಂದ್ಗೆ ಏನೊಂದಿಲ್ಲ. ಗಾನು ಗಾನು ಬೋಲೆ. ಜೋಕುಲು ಮಾತೆಲ್ಲ ಕುಡೋರ ಸ್ಟೇಜ್ ಬರೋಡು ಬಂದ್ ಕೇಳೊಂದಿಲ್ಲ. ಎಕಡೆ ಪಾರ್ಟಿಸಿಪೇಟ್ ಮಂತಿನಕ್ಕಿಲ್ಲ, ಪಾರ್ಟಿಸಿಪೇಟ್ ಮಂತ್ ಬಂದಿನಕ್ಕಿಲ್ಲ ಬರಲಿ. ಲಾಸ್ಟ್ ಮೂರ್ ಜನ. ಅಣ್ಣನೊಟ್ಟಿಗೆ ಹೋಗು. ಆರನೇ ಕ್ಲಾಸ್, ನಾಲ್ಕನೇ ಕ್ಲಾಸ್ the ಮಾತೆಲ್ಲ ಬೇಗ. ಅದು ಹೋಗುದಿಲ್ಲ. ಅಂಚೆ ನಿಮ್ಮೆಲ್ಲ ಜೋಕುಲ ಬರಲಿ ಗೊಬ್ಬರೆ. ಎಸ್, ಓಕೆ, ಬೇಗ ಬೇಗ ಬೇಗ. ಓಕೆ, ನೆಕ್ಸ್ಟ್ ಒಂದು ಕ್ವಶನ್ ಏನು ಯಾರು ಐದು ಒಂಜಿ ಸಾಂಗ್ ಪ್ಲೇ ಮನ್ಪೆ ಕೇಳ ಮಾತೆಲ್ಲ. ಒಂಜಿ ಟ್ಯೂನ್ ಪ್ಲೇ ಮನ್ಪೆ, ಆ ಸಾಂಗ್ ಓಪನ್ ಎಂಕ್ ಪನೊಡು, ಓಕೆನಾ? ಐಟ್ ಖಾಲಿ ಟ್ಯೂನ್ ಮಾತ್ರ ಇಪ್ಪುನು. ಓ ಸಾಂಗ್ ಆದಿಪ್ಪು, ದುಮ್ಮದ ಸಾಂಗ್ ಆದಿಪ್ಪು, ಜೊತೆ ಸಾಂಗ್ ಆದಿಪ್ಪು. ಎಸ್, ಓಕೆ, ಸಾಂಗ್ ಪ್ಲೇ ಮನ್ಪೆ ಯಾನು. ಕೈ ಮಿತ್ತು ಮಾಡ್ಲಿ ಗೊತ್ತಿಲ್ಲ. ಎಸ್, ಓಕೆ, ಕೈ ಮಿತ್ತು ಪಣ್ಣ வந்து ఇంకా ரெண்டு லைನ್, ரெண்டு ரெண்டு ಲೈನ್, ரெண்டு ಲೈನ್ ಸಿಂಗ್ ಮನ್ಪೊಡು, ಜಾಸ್ತಿ ಇಲ್ಲ ಮಾಡ್ಲಿ. ಏನು ಜಿ ಶೇ ಅವೇ ಸರಿ, ಕರೆಕ್ಟ್ ಆನ್ಸರ್. ಬೇಡ ದಾಟಿ ಏನಾರ ಬಂತಾರ ಆ ಸಾಂಗ್. ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು, ನೆಲವ ಬಿಟ್ಟು ನೀರ ಮೇಲೆ ಬಂಡಿ ಹೋಗದು. ನನ್ನ ಬಿಟ್ಟು ನಿನ್ನ, ನಿನ್ನ ಬಿಟ್ಟು ನನ್ನ ಜೀವನ ಸಾಗದು. Thank you so much sing ಮಾಡ್ತೀನಿ. ಇರಾಗ ಕರಾಟೆ ಅಪೇಕ್ಷೆ ಪಾಡಾಗ. ಎಸ್, ಓಕೆ, ಸೊ ಇತ್ತ ಸ್ಯಾಂಡಲ್ವುಡ್ ಆಕ್ಟರ್ ಆದ ವಿಲನ್ ಪಾತ್ರ ಪಾಡ್ದು ಬಾರಿ ಪುಗರ್ತೆ ಪಡಿನಾರ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ನಿಕ್ಲೆಗೋಸ್ಕರ ಇತ್ತ ಸಿಂಗ್ ಮನ್ಪೇರು ಉಲ್ಲೇರು. ಸೊ ಅಣ್ಣ ಆರ್ ಕೆ ಮುಲ್ಕಿ ಮೇರೆ ಒಂಜಿ ಜೋರಾಯಿನ ತಾಟಿ ಬರಡು. ಇದನಿಗೆ ಮಾತ್ರ ಎಂಟರ್ಟೈನ್ ಮಾಡ್ತಾರೆ. ಬಾರಿ ಒಂಜಿ ಶೋಕದ ಪದರೊಟ್ಟಿಗೆ ಬೈದರು. So please welcome. ಹರಿಗಾಲೋಡು ಮರುಭೂಮಿಡು ಬರುಸ ಬತ್ತಿನ ಇಂಚಾವು. ಎಸ್, ರೆಡಿ ಎಂಟ್ರಿಗೆ? ಅಕ್ಕ, ಆನ್ ಮಾಡಿ. ಎಸ್, ಜೋಕುಲ್ ಮಾತ ಈ ಮೆಟ್ಟು ಚೂರು ಸೈಡ್ ಬರೋಡು, ಚೂರು ಸೈಡ್. ನಾನು చెప్పనಗ ಇತ್ತೆ ನಮ್ಮ ಮಾತೆಲ್ಲ ವೇಟ್ ಮನ್ಪೊಂಚಿನ ಕ್ಷಣ, ರಿಯಾಕ್ಷನ್ ಬರ್ತ್ಡೇದ cake cutting ceremony. So ladies and gentlemen, let's welcome Riyanshi Kanika. So ಮಾತಿರ್ಲಿಲ್ಲ, wait ಮನ್ಪುನಂಚಿನ ಕ್ಷಣ. ಹೌದಾದ ಪಂಡ ರಿಯಾನ್ಶಿನ ಬರ್ತ್ಡೇದ ಕೇಕ್ ಕಟ್ಟಿಂಗ್ ಟೈಮ್. ಮಾತೆಲ್ಲ ಎಕ್ಸೈಟೆಡ್ ಆಗುಲ್ಲೇರು. ಒಂಜಿ ರಡ್ಡ್ ಮೂಜಿ ತಿಂಗಳು ದುಂಬೆ ಪ್ರಿಪರೇಷನ್ ಮಂತೊಂತೇರು. ಬಾಲ್ಯದ ಬರ್ತಡೆ ಅನ್ಸಾವಡು ಇನ್ಸಾವಡು ಮಾತೆಲ್ಲ ಲೆಪ್ಪೊಡು ಪಂಪನಂಚಿನ ಕನನ ಕಟ್ಟೊಂದು ಕವಿತಕ್ಕ ಅಂಚನೆ ಗಣೇಶಣ್ಣ ಈ ಒಂಜಿ. Yes, okay. ಲೆಪ್ಪುಲೆ ಲೆಪ್ಪುಲೆ, ಹೆಲ್ಪ್ಗೆ ಲೆಪ್ಪುಡು. ಒಂಜನ ಬೋಡು ಏನೆಲ್ಲ ಲೆಪ್ಪುಲೆ ಲೆಪ್ಪುಲೆ. ಆಂಟಿ ಲಾಪು, ವಸಂತ್, ವಸಂತ ಆಂಟಿ ಬಲೆ. ಮೇರೆಗೆ ಹೆಲ್ಪ್ ಬಲೆ, ಸೀರೆ ತುತ್ತಾರೆ ಹೆಲ್ಪ್ ಬಲೆ. ಹೆಲ್ಪ್ ಪೋಯಿಜ್ಜಿ, ಹೋಗ್ಲಿಕ್ಕಿಲ್ಲ. ಲೆಪ್ಪುಲೆ, ಹಿರಿಯೆಲ್ಲ ಬಿಡ್ತಲ್ಲ, ಲೆಪ್ಪುಲೆ. ಏನಿಗೆ ಸೀರೆ ತುತ್ತಾರೆ ಗೊತ್ತುಂಟು? ಸೀರೆ ತುತ್ತಾರೆ ಏನ್? ಸೀರೆ ತುತ್ತಾರೆ ಗೊತ್ತಿತ್ತು ನಾನು. ಸೌಮ್ಯಕ್ಕ, ಇನ್ನ ಹೊಡೆದಿಲ್ಲ, ಇನ್ನು ಹೊಡೆದಿಲ್ಲ. ಸೀರೆ ತುತ್ತಾರೆ ಗೊತ್ತಿತ್ತು. ಓದಿದವರೇ ಗೊತ್ತುಂಟಾ? ಗೊತ್ತುಂಟೆ, ಹೋಗುದಂಡೆ ಕಣ್ಣಿ ಸುತ್ತಲ್ಲಿ ಯಾವ ತಿಕ್ಕಿಲ್ಲ ಅವಕಾಶ ತಿಕ್ಕಿನ ಅವಕಾಶ ಬಿಟ್ರೆ ಅಲ್ಲಿ. ಅಕ್ಷತ ಓದೇ, ಅಕ್ಷತ ಅಕ್ಕ, ಅಕ್ಷತ ಅಕ್ಕ, ಸೀರೆ ಹತ್ರ ಹೊರ್ತಿಜ. ಓ ರಾಮಚಂದ್ರ! ಹಾ, ಎಂಚ ಎಂಚ ಎಂಚ? ಹೊರಡು ಹೊರಡು. ಅರೆಗೆ ಮೇರ್ ಗೊತ್ತ ಅವರಿಗೆ. ಅಲ್ಲಿ ಮತ್ತೆ ಮೂವ್ ಪಂಡ್ರೆ ಬನ್ನಿ. ಎಸ್, ಮೇರಾತ ತುತ್ತವನು. ಇರೆಗೆ ಇರೆಗೆ ಏನ ಪ್ಲೇ ಬೇರೆ ಕೊಂಚಿ. ಸುಮಿತ್ರಕ್ಕ ತುತ್ತಾರಾ? ತುತ್ತವಜಲ ಪೂಜಾ. ಎಸ್, ನಲಂಪುರ್ ಸುಪ್ರಿಯಕ್ಕ ತುತ್ತಾರ? ಬೇರೆ ಬೇರೆ ತುತ್ತಾರ? ಹಾ, ನಿಮಗೆ ಸುತ್ತು ಆತ ಹಾಗೆ ಹೆಲ್ಪ್ ಮಾಡ್ಬೋದು. ಹೀತು. ಬಲೆ, ನಮ್ಮ ಫೋನ್ ತಕ ಬಲೆ. ಉಳ್ಳೇರಾ? ಹಾ, ಉಳ್ಳೇರಿಗೆ ಉಳ್ಳೇರಿಗೆ ಏನಲ್ಲ ಬಾಕಿ ಏನು? ಅಮ್ಮ ಅಮ್ಮ, ಬೇಗ ಬಲೆ ಅಮ್ಮ. ಎಸ್, ಒಂದೊಂದು ಸೀರೆ ಕೊರ್ಲೆ ನಿನ್ನ ಅಸಿಸ್ಟೆಂಟ್. ಎಂಚಲ ಎಂಚಲ? ಸ್ಟಾರ್ಟ್ ಆಗ್ತೀಚಿಗೆ ಸ್ಟಾರ್ಟ್ ಆಣ, ಸ್ಟಾರ್ಟ್ ಆಣ, ಸ್ಟಾರ್ಟ್ ಆಣ. ಸ್ಟಾರ್ಟ್ ಆಗ್ತಿಜಿ, ಸ್ಟಾರ್ಟ್ ಆಗ್ತಿಜಿ. ಸ್ಟಾರ್ಟ್ ಬಂದಾಗ ಸ್ಟಾರ್ಟ್ ಬಂದ್ ಪ್ಲೀಸ್. ಜನ ಇದ್ದೀರಾ? ಈ ಮೇರೆಗೆ ಜನ ಇಜ್ಜಿ ಒಂಜಿ. ಅಕ್ಕ ಅಕ್ಕ, ಮೇರೆಗೆ ಜನ ಇಜ್ಜಿ, ಪ್ಲೀಸ್ ಬಲೆ. ಎಸ್, ಜೋಕು ಮಾಡ್ತೀರ ಬಲೆ. ಈಗ ಏನ ತೂಪುನು? ಏನು ಮಲ್ಲೆಜ್ಜಿ ನಿಮಗೆ ಏನು ಸೋಕಾಪುನ ಐತನೆ ತಿಂಚಿ ಉಂತಲೆ. Your time starts now. ತುತ್ತಾಲೆ ಮಲ್ಲೆಜ್ಜಿ ಆಗ್ತಿಜಿ ಬಲೆ ಬೇಗ. ಅರೆಗೆ ಬೋರ್ಡ್ ಅರೆಗೆ ಬೋರ್ಡ್. ಮಂದಿನಕ್ಕೆ ಮಾತ್ರ ರಡ್ಡೆ ಕಬಾಬ್ ಎಕ್ಸ್ಟ್ರಾ ಕಾಯ್ತಕ್ಕನ ಲೆಕ್ಕಡೆ. Yes, thank you so much. ಮಾತರೆಗ್ಲ ರಡ್ಡೆ ಕಬಾಬ್ ಕಬಾಬ್ ಇಜ್ಜ ಅಂದಲ. ಎಸ್, ಮುಲ್ಪ ಬಾರದ ಡೆಲಿವರಿ ಆಯ್ತು. ಬುಧವಾರ ಬಂದು ಏನಿಲ್ಲ, ವಸಂತಕ್ಕೆ ಬುಧವಾರ. ಕೀರ್ತನ ಬಾರಿ ಬುಧವಾರ ಅನ್ಬೋಲೇನಾ ವಿಘ್ನೇಶ್ಗೆ? Yes, thank you so much. Side. S, ವಸಂತಕ್ಕ. Side. ಸೀರೆ ಜಾಗ್ರತೆ, ಅಕ್ಕೆ ಬೋರ್ಡ್ ಸೀರೆ. ಹಾ ಹಾ. ಹಾ. ಹಿತೇಶ್, ಹಿತು ಮ್ಯಾಂಗ್ಳೂರ್ ಬೇರೆ ಒಂಜಿ ಜೋರನೆ ತಾಟಿ ಬರಡು. ಅಂಚನೆ ವಸಂತಕ್ಕ ಪ್ರೈಸ್ ಕೊಡು ಬಂದು ಏನಂದಲ್ಲ. ಎಸ್, ಓಕೆ, ಗೇಮ್ಸ್ ಮಾತ್ರ ಆಂಡೆ, ನಿಮಗೆ ಎಂಟರ್ಟೈನ್ಮೆಂಟ್ ಆಂಡೆ. ಸೊ ಎಂಚೆತ್ತರ ಪ್ರೋಗ್ರಾಮ್ ಶೋಕಿತಡ ನಿಂಗೊಂದು ತಾಟಿ ತಿಕ್ಕುವ ಹೆಚ್ಚು ಏನು ತಾಟಿ ಮಂಚನೆ ಯಾವ. Yes, thank you so much. ನಿಖಿಲ್ wishing ಮನ್ಪೊಲಿ. ವಿಶಿಂಗ್ ಮನ್ಪಕ್ಕೆ ವಿಶಿಂಗ್ ಮಂತ್ರದ ಅಂಚನೆ ಮನಸ್ಸು ವ್ಯವಸ್ಥೆ ಉಂಟು. ಮನಸ್ಸು ಸ್ವೀಕಾರ ಮನ್ಪೊಡು ಬಂತ. ಎಸ್, ಯಾನ ಜೀವಿತ ಗೊತ್ತಾ, signing off. Thank you so much. Program. Super. ಅಂಚನೊಂಜಾರಿಗೆ ಜೋರೈನ ಕ್ಲಾಪ್ಸ್ ಕೊರ್ಲೆದ. ಎಸ್, ಈತ್ ಕೊಡ್ತು ನಮ್ಮ ಈತ್ ಎಂಟರ್ಟೈನ್ ಮಾಡ್ತದೆ. ಅರೆ ಮುಂಚೆ ಕಿಂಗ್ಯ ಸನ್ಮಾನ. ಒಂದು ಚೈರ್ ಅದನ್ನ ತೆಗಿರಿ ಪಿಂಕೆಕ್ಕ. ಐಂದೆಪ್ಪುಲೆ. ಎಸ್, ಸ್ಟೇಜ್ ಮಿತ್ತು ಬೋಡು ಈತ್ನಟ ಈ ರ್ಯಾಂಕ್ ಗೊಪ್ಪ ಇತ್ತಾರೆ ತೀರನೆ ಗೊಪ್ಪ ಅಂತ. ಓಕೆ, ನೀ ಜೋರೈನ ಕ್ಲಾಪ್ಸ್ ಕೊರಡು. ಕ್ಲಾಪ್ಸ್ ಕೊಟ್ಟು ನಾನು ಹಾರ್ಟ್ ಇಲ್ಲ ಮಸ್ತ್ ಎಡ್ಡೆಗೆ. ಫೋಟೋ ತೂದುಪ್ಪರ್ ನಿಕಲ್ ಮುಲ್ಪದ ತೂತಾರ. Yes, okay. Lachu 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 ನಿಕಲ್ ನಿಕಲ್. So much. ಸಂಜೆ ನಿಕ್ಲು ಸ್ಟೇಜ್ ಇದ್ದ ಮಿತ್ತು ನಿಕ್ಲು ಲಕ್ಷಣ ಫೋಟೋ ತೂದುಪ್ಪಾರು. ಮಸ್ತ್ ಜನ ಸ್ಟೇಟಸ್ ಪೂರ ಪಾಡ್ದಾರು. ಆ ಫೋಟೋ ಒಂದು ಎತ್ತುನಾಗ ನಮ್ಮ ಎದುರು ಉಲ್ಲೇರು ಪೂವಪ್ಪನ್ನ. ಸೊ ಆಗ ಒಂದು ಸ್ಟೇಜಿಗೆ ಹೊರಡು ಬಂದಕ್ಕೆ ಏನದಿಲ್ಲ. ಬಾರಿ ಶೋಕು. ಈತ್ ನೆಟ್ಟ ಇಂಕ್ಲೆ ಫೋಟೋಗ್ರಾಫರ್ ಆರೆ ಅಂಡ ಒವ್ವೇ ರೀತಿದ ಏತ್ ಫೋಟೋ ಎತ್ತುಂಡಲ್ಲ ಓಲ್ ಎಂಕ್ಲೆಗೆ ಎಂಕ್ ಆಪುಜಿ ಆಪುಜಿನ ಪಂಡಿನಾರತ್ತು ತೆಲ್ತೊಂದ್ ತೆಲ್ತೊಂದೇ ಲಾಸ್ಟ್ ಮುಟ್ಟಲ್ಲಿ ಎತ್ತದ್ದು ಫೋಟೋ ತೆತ್ತು ಅವಲ ಬಾರಿ ಶೋಕದ ಫೋಟೋ ತೆತ್ತು ಕೊಡ್ತೇರು. ಎಸ್, ಎಲ್ಲ ಸ್ಟೇಜ್ ಮಿತ್ತ ಚಾವಡಿ ಬರಡ್ ಬಂದು ಏನದಿಲ್ಲ. ಜೋರಿನ ಕ್ಲಾಸ್ ಯಾರಿಗಿಲ್ಲ ಒಂಜಿ. ನಿಕ್ಲೆಗಳ ದಾದಾಂಡ ಫಂಕ್ಷನ್ಸ್ ಇತ್ತಂಡ ನಮ್ಮ ಮುಲ್ಪನೆ ಕಬಕಡು ಮಹಾದೇವಿ ಸ್ಟುಡಿಯೋ ಪಂದು. Claps, claps please. News ಹೋಗಿ ಪಿಂಕ್. ಅಂಚೆ.